ಹಲೋ ಎವ್ರಿವಾನ್, ವೆಲ್ಕಮ್ ಟು ಕಿಚು ಕುಕ್ಸ್. ಇನ್ನು ನಾನು ನುಗ್ಗೆಕಾಯ್ದೆ ತಂದೆ ನೆತ್ತ ರವಾ ಫ್ರೈ ಮನ್ಪೊಡೊಂದುಲ್ಲೆ ನಾನು ಎಂಚ ಮನ್ಪೆ ಅಂದು ತೂಲೆ ಸಪೋರ್ಟ್ ಮನ್ಪುಲೆ. ಇದೆ ನುಗ್ಗೆಕಾಯಿನ ಇಂಚ ಕಟ್ ಮಾಡ್ತದೆ. ಫಸ್ಟ್ ಇಂಚ ಚೋಳಿ ಪೂರ ದೆಪ್ಪುಡು, ಇಂಚ ಚೋಳಿ ದೆಪ್ಪುಡು. ಇಂಚನೆ ಪೂರೆಲ್ಲ ಕಟ್ ಮಾಡ್ಬುಗ. ಇಲ್ಲ ಇಂಚ ಕಟ್ ಮಾಡ್ತದೆ. ನೆಕ್ 1 ಸ್ಪೂನು ಉಪ್ಪು, ಚೂರು ಮಂಜಲ್, 2 ಸ್ಪೂನು ಚಿಲ್ಲಿ ಪೌಡರ್, 1 ಸ್ಪೂನು ಕಾರ್ನ್ಫ್ಲೋರ್, ಒಂದು ಪುಳಿತ ನೀರು ನೆನೆಕ್ಕೆ ಮಿಕ್ಸ್ ಮನ್ಪುಗ. ಚೂರು ನೀರು ಪಡೊಂದು ಮಿಕ್ಸ್ ಮನ್ಪುಗ. ಇತ್ತೆ ಪೂರ ನುಗ್ಗೆಕಾಯಿನ ನೆಟ್ ಅಪ್ಲೈ ಮನ್ಪುಗ. ಒಂದು 1 ಅವರ್ ಮ್ಯಾರಿನೇಟ್ ಆವಡು. ಅಪ್ಪಗ ಶೋಕುಡು ಪುಳಿ ಉಪ್ಪು ಪೂರ ಒಯ್ಪುಡು ಪೂರ ಇಂಚ ಪಾಡ್ದ. ಒಂದು 1 ಅವರ್ ಮ್ಯಾರಿನೇಟ್ ಆವಡು. ಇತ್ತೆ 1 ಅವರ್ ಆಂಡ್ ಫುಲ್ ಮ್ಯಾರಿನೇಟ್ ಆತಂಡು ಉಪ್ಪು ಖಾರ ಪೂರ ಒಯ್ತು ಅಂದುಂಡು. ಇತ್ತೆ ಒಂದು ಸಣ್ಣ ಸಜ್ಜಿಗೆ ತೆತ್ತು ನೋಡು, ಮಸ್ತ್ ಎಲ್ಲಿಯ ರವ. ಇತ್ತೆ ಸ್ಟೌಟಿಯನ್ನು ಆಯಿಲ್ ಬೆಚ್ಚ ಇರೋದಿತ್ತೆ. ಇತ್ತೆ ನುಗ್ಗೆಕಾಯಿ ತೆತ್ತೊಂದು ರವಾಕ್ ಡಿಪ್ ಮಂತದ. ಆಯಿಲ್ಗೆ ಬುಡ್ಕ ಪೂರ ಡಿಪ್ ಮಾಡ್ತದೆ. ಬೊಕ್ಕ ಆಯಿಲ್ ಬುಡ್ಕ
ತುಲೆ ದೆತ್ತೊಂದುಲ್ಲೆ ಯಾವ ಫ್ರೈ ಆಯ್ನ ಪಿರೊಂಜಿ ರೌಂಡ್ ಬುಡೊಂದುಲ್ಲೆ ಇದು ಸೈಡ್ ಡಿಶ್ ಅದು ಮಸ್ತ್ ಟೇಸ್ಟ್ ಆಪುಂಡು. ತುಲೆ ದೆತ್ತೊಂದುಲ್ಲೆ ಯಾವ ಫ್ರೈ ಆಯ್ನ ತುಲೆ ಡ್ರಮ್ ಸ್ಟಿಕ್ ರವಾ ಫ್ರೈ ರೆಡಿ ಆತಂಡೆ. ಒಂಜಿ ಲೈಕ್ ಕೊರ್ಲೆ ಏರಿಯನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಜರು ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.